3, 2, 1. And there we go, all the best, Shutterboxfilms. Edina 9 kg boiled rice. Namma urda. Edina puna adina tinkand boiled rice. Arna kapu danchinda onji urune onji ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪುದರ್ಗೊನ ಪುಲಕ ಮಲ್ತಿ ನಂಚಿಂದ ಒಂಜಿ ಜನ ಬಣ್ಣ ಎಂಕಲ್ನ ಸಚಿನ್ ಶೆಟ್ಟಿ ಇಡೀ ಕಾಪುದ ಪುದರ್ನೆ ಯಾರು ಅಡೆಕೊಂತೇರು ಕಿಚನ್ ದ ಐಟಮ್ ಉಪ್ಪಡು ಸೊ ನೆಟ್ ಫುಲ್ ಡ್ರೈವರ್ ಬಾಳ ತೋಲಿಂಚ ಸೊ ನೆಟ್ ಫುಲ್ ಸೆಟಪ್ ಆತಂದು ಮಸ್ತ್ ಖುಷಿ ಅವನು ಎಡ್ಡೆ ಆವಡೊಂದು ಇರ್ನ ಫಾಲೋ ಮಲ್ತೊಂದು ಪೋಯಂಕಲು ಸೊ ಅವೇನೊಂಜಿ ಎಂಕ್ಲಿಗೆ ಅಪ್ಡೇಟ್ ಕೊರೊಂದು ಪ್ಲೇ ಅವು ಮಾತಾರೆಗ್ಲು ಒಂಜಿ ಇನ್ಸ್ಪಿರೇಷನ್ ಅದು ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಕಾಂಡೆ ಯಾನಿನಿ ಏರ್ನ ವೀಡಿಯೋ ಮಂತೊಂದುಲ್ಲ ನಿಗಳಿಗೆ ಆಶ್ಚರ್ಯ ಆದಿಪ್ಪು ಯಾನಿನಿ ಕುಡ್ಲದ ಎಂಪೈರ್ ಮಾಲ್ಗೆ ಬೈದೆ ಇಡೆಗೆ ಬೈದಿನ ಉದ್ದೇಶದಂದು ಬಂದಾಗ ತುಳುನಾಡು ತುಯಿನಂಚಿನ ಪುಗಾರ್ತೆದ ಯೂಟ್ಯೂಬರ್ ಅಂಚಿನ ತುಳು ಸಿನಿಮಾ ರಂಗದ ಪುಗಾರ್ತೆದ ಸಿನಿಮಾಟೋಗ್ರಾಫರ್ ಏನಂಚಿನ ಸಚಿನ್ ಶೆಟ್ಟಿ ಶಟರ್ ಬಾಕ್ಸ್ ಆರು ಒಂಜಿ ಮಲ್ಲ ಟೂರ್ಗೆ ಹೋಗೊಂದುಲ್ಲೇರು ಆ ಒಂಜಿ ಟೂರು 17 ರಾಜ್ಯ ಅಂಚನೆ 14,000 ಕಿಲೋಮೀಟರ್ದ ಒಂಜಿ ಕಾರುಡಾರ ಒಂಜಿ ಸ್ಪೆಷಲ್ ರೈಡ್ ಮಂತೊಂದುಲ್ಲೇರು ಆ ಒಂಜಿ ರೈಡ್ ದ ಓಪನಿಂಗ್ ಸೆರೆಮನಿ ಇತ್ತೆ ಎಂಪೈರ್ ಮಾಲ್ ನಡಪೇರುಂಡು ಈ ಕಾರ್ಯಕ್ರಮ ಎಂಚ ನಡಪುಂಡು ಏರ್ಮಾತ ಬರ್ಪೇರು ಬೊಕ ಈ ಒಂಜಿ ಓವರಾಲ್ ಟೂರ್ ದಾದ ವಿಶೇಷತೆ ಉಂಡು ಪಂಡದು ಏನು ಸಚಿನ್ ಶೆಟ್ಟಿ ಬೊಕ ಅರ್ನ ದೋಸ್ತಿ ಆಯ್ನಂಚಿನ ಅಭಿ ಕಾಪು ಅಕಲ್ಡೆ ಅನ್ನು ಪಾತೇರ್ಪವನ ಪ್ರಯತ್ನ ಮನ್ಪೆ ಬಲೆ ಅಕಲ್ಡನೆ ಪಾತೇರ್ಗ ಎಸ್ ನಮ್ಮ ಒಟ್ಟಿಗೆ ಸಚಿನ್ ಶೆಟ್ಟಿ ಶಟರ್ ಬಾಕ್ಸ್ ಅಂಚನೆ ಅಭಿ ಕಾಪು ಉಲ್ಲೇರು ಪುರೋ ಸುರುಕಾದ ನಮಸ್ಕಾರ ಕುಡ್ಲಾಗಿದ್ದ ಬೈದರು ಮುಲ್ತುರ್ದೊಂಜಿ 14 ರಾಜ್ಯ 17 ರಾಜ್ಯ 14,000 ಕಿಲೋಮೀಟರ್ದ ಈ ಜರ್ನಿದ ಬಗ್ಗೆ ಎಂಚ ಸೆಟಪ್ ಮಂತೊಂಡರು ಏಪ ಸ್ಟಾರ್ಟ್ ಮಾಡ್ಕೊಂಡು ಸೆಟಪ್ ಆ್ಯಕ್ಚುಲಿ ಒಂಚಿಗಳು ತುಂಬ ಶುರು ಮಾಡಿದೆ ಪಣ ಒಂದು ಫಸ್ಟ್ ಟೈಮ್ ತುಂಬ ಬೈಕ್ ತಪ್ಪಿಸುತ್ತೆ ನನಗೆ ಬೈಕ್ ಗೊತ್ತು ಏನು ಹೊಸ ಮಾಡೋದು ಸೊ ಕಾರ್ಡ್ ಫಸ್ಟ್ ಟೈಮ್ ಹೋಗ್ತೀನಿ ಅವಳು ಸತಿ ರೂಮ್ ಅಂತ ಸ್ವಲ್ಪ ರೂಮ್ ಅಲ್ಲಿ ಪೂಜೆ ಕಟ್ಟಿಲ್ಲ ಎಂಕುಲೆ ಮಾಡ್ತೊಂದಿಲ್ಲ ಸೊ ಕಿಚನ್ ಡಿಕ್ಕಿ ಫುಲ್ಲು ಕಿಚನ್ ಸೆಟಪ್ ಅಂತ ಡ್ರವರ್ ಪಡೆದ ಫುಲ್ಲು ಏನು ಮಸಾಲ ಮಾತ ಪೂರ ಅದು ಒಂದು ಗ್ಯಾಸ್ ಮಾತ ಅಂಚನೆ ಪಿರೋ ಪಂಡ ಕುಂಟು ಕ್ಯಾಮರಾ ಪೂರ ಈ ಸತಿ ನೆಟ್ಟಿದ್ವಿ ಅಂತ ಸೊ ಒಂದು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇದೆ ಪಂಡ ಇದು ಮುಟ್ಟ ಬೈಕ್ ಮತ್ತು ಕ್ಯಾಂಪಿಂಗ್ ಮಾಡ್ದೆ ಒಂದು 2-3 ಕಡೆ ಕ್ಯಾಂಪಿಂಗ್ ಮಾಡ್ದೆ ಬಕ್ಕ ರೂಮ್ ಬಸ್ ಹೇಳ್ತೀನಿ ಸೊ ಸತಿ ಪೂರ ನೆಟ್ಟೆ ಗಾಡಿ ಸೆಟಪ್ ಮಾಡ್ದೆ ಫಸ್ಟ್ ಟೈಮ್ ಒಂದು ಎಕ್ಸ್ಪೀರಿಯನ್ಸ್ ಸೊ ಮೂಲ ಒಂದು ಓವರ್ಲ್ಯಾಂಡಿಂಗ್ ಗಾಡಿ ರೆಡಿ ಮಾಡಿ ನೆಂಗೊಳ್ಳಿ ಫಸ್ಟ್ ಮುಲ್ಪ ಎಲ್ಲ ಇಜ್ಜಿ ಓವರ್ಲ್ಯಾಂಡಿಂಗ್ ಪಂಡ ರೂಫ್ ಟಾಪ್ ಟೆಂಟ್ ಪುನ ಗಾಡಿ ನಮ್ಮ ಮುಲ್ಪ ದಾದ ಸ್ಪೆಷಾಲಿಟಿ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪೋಲಿ ಮೂಲ ಒಂದು ನಮ್ಮ ಮಿತ್ತಡ್ ರೂಫ್ ಟಾಪ್ ಟೆಂಟ್ ಪಾಪ ಪಾಪುಂಡು ಪಂಡ 3 ಜನ ಜೆಪ್ಪುಲು ಇಟ್ಟು ಆರಾಮ್ಡು ಸೊ ಟೆಂಟ್ ಓಪನ್ ಹಾಕೊಂಡು ಉಂಟು ಚೆಕ್ ಮಲ್ತು ಪೂರ ಆತಂಡು ಅಂಜನೆ ಡಿಕ್ಕಿಡಿ ನಿಕಲು ಬರ್ತಂಡ ಓಕೆ ಸೊ ನೆಟ್ ಫುಲ್ ಸೆಟಪ್ ಮಲ್ದ ಕಿಚನ್ದ ಐಟಮ್ ಉಪ್ಪಡು ಸೊ ನೆಟ್ ಫುಲ್ ಡ್ರೈವರ್ ಬಾಳ ತೋಲಿಂಚ ಸೊ ನೆಟ್ ಫುಲ್ಲು ಸೆಟಪ್ ಆತಂಡು ಅಂಚನೆ ಸ್ವಲ್ಪ ಫ್ರಿಜ್ ಉಂಡು ಒಂಜಿ 24 ಲೀಟರ್ ಸಾಧಾರಣ ನೆಟ್ಟಿದ್ದ ಏತ್ತು ದಿನ ಕಾಪಿನ ಫುಡ್ ಉಂಡು ಫುಡ್ ಇತ್ತು ಎಂಗಳು ಫುಡ್ ಬಂಡ ಐತೆ ಮಸಾಲ ಬಣ್ಣ ಎಂಗ್ಲಿಗೆ ಊರ್ದನೆ ಬಸಂದ ಕೆಲವು ಫುಡ್ ಎಂಗಳು ಬಂಡ ಅವಳು ಬೋದು ಅಲ್ದಲ್ದ ಏನುಂಡು ಅಲ್ಪ ಡೈಲಿ ಇದು ಬಣ್ಣ ಜಾಗ ಎಂಗ್ಲಿಗೆ ಒಂದು ಬಾಯ್ಲ್ಡ್ ರೈಸ್ ಬಸಂದ ಏದಿನ 9 kg ಬಾಯ್ಲ್ಡ್ ರೈಸ್ ನಮ್ಮ ಊರ್ದ ಏದಿನ ಪುನಃ ಅದನ್ನ ತಿನ್ಕಂದು ಬಾಯ್ಲ್ಡ್ ರೈಸ್ ಅದೇ ಮೂಲ ಫ್ರಿಜ್ ಉಂಟು ಒಂದು ನಮ್ಮ 24 ಲೀಟರ್ದ ಫ್ರಿಜ್ ಒಂದು ಸೊ ಅದೆಲ್ಲ ಮಾಸ ಎಲ್ಲದೊಂದು ಮೀನು ಗಿಂದಲ್ದೊಂದು ಒಂದು ಹಾಳರ ಬಲ್ಲಿ ನೆಟ್ಟು ಫ್ರಿಜ್ ಉಂಡು ಅಂಚನೆ ಮೂಲವೇ ಮಸ್ತ್ ಸ್ಪೇಸ್ ಮಾಡ್ದೆ ಮುಲ್ಪೊಲ ಟ್ಯಾಕ್ಸ್ ಮಾತಾಡ ಬಕೆಟ್ ಉಪ್ಪಾಡು ನಮ್ಮ ಮುಂದಿತ್ತ ಈ ಒಂಜಿ ಪ್ರೋಗ್ರಾಮ್ ಒಂದು ಸೆಟಪ್ ಅಂತ ಬಟ್ ಕ್ಯಾಂಪರ್ ವ್ಯಾನ್ ಲೆಕ್ಕನೆ ಮಲ್ತು ಬಿಡ್ತಾರೆ ಬಟ್ ನೆಕ್ ಪನ್ಪಿ ಕ್ಯಾಂಪರ್ ವ್ಯಾನ್ ಅಂದು ಸೊ ಓವರ್ಲ್ಯಾಂಡಿಂಗ್ ಟ್ರಿಪ್ ಅವ್ರು ಕ್ಯಾಂಪರ್ ವ್ಯಾನ್ ಪನ್ಪಿಟ್ಟು ಸೊ ಇದು ಸೆಟಪ್ ಉಂಡು ಸೊ ತುಂಬ ಟೆಂಟ್ಸ್ ಉಂಟು ಗಾಡಿ ಪನ್ನ ಪೂರಲ್ಲ ಏನೋ ಐಟಮ್ ಕಿಚನ್ ಐಟಮ್ ಪೂರ ನೆಟ್ಟು ಉಂಟು ಪಿರೋಡು ಎದುರು ಪೂರ ನಮ್ಮ ಕ್ಯಾಮರಾ ಸೇಫ್ಟಿದಲ್ಲಿ ಉಂಟು ನಮ್ಮ ಒಂದು ಮೆಡಿಕಲ್ ಕಿಟ್ ಉಂಟು ಮುಲ್ಪ ಅಂಚನೆ ನಮ್ಮ ಫೈರ್ ಈತ್ ಇನ್ವರ್ಟರ್ ಉಂಟು ಕೂಡ ನೆಟ್ ಗಾಡಿ ಇನ್ವರ್ಟರ್ ಉಂಟು ಮಿಕ್ಸಿ ಅಂದ ಪನ್ನದ ಇನ್ವರ್ಟರ್ ಎದುರು ಉಂಟು ಅವು ಮಿಕ್ಸಿ ರನ್ ಪೂರಲ್ಲ ನಮ್ಮ ನೈಟ್ ಪನ್ನ ನಮ್ಮ ಮಿಕ್ಸಿ ಪಟ್ಟು ಚಾರ್ಜಿಂಗ್ ಪೂರ ಇಟ್ಟಿದೆ ಪನ್ನ ಸತಿ ರೂಮ್ ಮಲ್ಪುಜ ಟೆಂಟೆಡ್ ಪನ್ನ ನೈಟ್ ಕುಕಿಂಗ್ ಟೈಮ್ ನೈಟ್ ಮತ್ತು ಲೈಟಿಂಗ್ ಬರ ಮಲ್ಪ ವಯಸ್ಸು ಆಯ್ತು ಮಲ್ದ ಸೊ ಫ್ರಿಜ್ಜಲ್ಲಿತ್ತೆ ಸದ್ಯಗೂ ಗಾಡಿ ರನ್ ಅಪ್ಪ ಫ್ರಿಜ್ ಫೋನಾಗ 12 ಹೋಲ್ಸ್ ಸೊ ಆಯ್ತು ಬಕ್ಕ ಉಂತಾಯಿನ ಬಕ್ಕ ಎಂಗಲು ನೆಟ್ ರನ್ ಮಲ್ಪ ನಮ್ಮ ಇನ್ವರ್ಟರ್ ರನ್ ಮಲ್ಪ ಸೊ ಅಂಚ ಸೆಟಪ್ ಮಲ್ದ ತೂಡ್ತೆ ದೇವರಂಚ ದೇವರಿಂದ ಸೊ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಉಂಟು ಅಂಚನೆ ಗಾಡಿ ಸ್ಟಿಕ್ಕರಿಂಗ್ ಬಗ್ಗೆ ಬನ್ಲೆ ದಾದ ಮತ್ತೆ ಎಕ್ಸ್ಟ್ರಾ ಒಂದು ಮಂತದಾರು ಎಕ್ಸ್ಟ್ರಾ ದಾಲೆ ನಮ್ಮ ಈದ್ ಮಲ್ಲ ರೈಡ್ ಬೋರೆ ನಮ್ಮ ಸ್ಪಾನ್ಸರ್ಸ್ ಮೈನ್ ಲೈಕ್ ಮಸ್ತ್ ಜನ ನಮ್ಮ ಕುಡ್ಲದಗಳು ನಮ್ಮ ಲಂಚನ್ ಉಪ್ಪಾಡು ಸೊ ಬೇರೆ ಸ್ಪಾನ್ಸರ್ ಸಪೋರ್ಟ್ ಮಾಡಿದ್ರು ಸೊ ಈ ಸೈಡ್ ಪೂರ ಹಂಗೆಲ್ಲ ರೂಟ್ ಮ್ಯಾಪ್ ಸೊ ಒಂದು ಪೂರ ಸ್ಟೇಟ್ಸ್ ಪೂರ ಬರುತ್ತೆ ಪಂಡ ಮಸ್ತ್ ಪ್ಲೇಸ್ ಪೂರ ಗಾಡಿ ಯಾವ ಜಾಗ ಯಾವಜಿ ಸೊ ಕರ್ನಾಟಕ ಆಂಧ್ರ ಪ್ರದೇಶ್ ಒಡಿಸ್ಸಾ ವೆಸ್ಟ್ ಬೆಂಗಾಲ್ ಮೇಘಾಲಯ ತ್ರಿಪುರ ಮಿಜೋರಾಂ ಮಣಿಪುರ್ ನಾಗಾಲ್ಯಾಂಡ್ ಅರುಣಾಚಲ್ ಪ್ರದೇಶ್ ಅಸ್ಸಾಂ ಮೇಘಾಲಯ ಬಿಹಾರ್ ಉತ್ತರ ಪ್ರದೇಶ್ ಮಧ್ಯಪ್ರದೇಶ್ ಗುಜರಾತ್ ಮಹಾರಾಷ್ಟ್ರ ಗೋವಾ ಕರ್ನಾಟಕ ಸೊ ಇಂಚ ಪ್ಲಾನ್ ಉಂಟು ಸದ್ಯ ಇದ್ದೆ 45 ದಿನ 45 ಡೇಸ್ ಪನ್ಪಿ ನಾವು 60 ಲಾಸ್ಟ್ ಟೈಮ್ 15 ದಿನ ಬೋದು 15 ದಿನ ಪೇರ ಬನ್ನಾಗ ಸೊ ಸತ್ತೆ ಪಂಡ ಎಂಗಲ್ ಪೋಪಿನ ಪ್ಲೇಸ್ ಹಂಚೊಂಡು ಲ್ಯಾಂಡ್ ಸ್ಲೈಡ್ ಹಾಕೊಂಡು ಪಂಡ್ರೆ ಬಜಿ ಓಕೆ ಎಂಗಲ್ ಕ್ಯಾಂಪಿಂಗ್ ಅದು ಪಂಡ ರೂಮ್ ಅಣೆಂಚೆ ಎಂಗಲ್ ದುಮ್ಮಡ ರೂಮ್ ಪಟ್ಟ ಬೋದು ಮೀದು ರೆಡಿ ಅದು ಬರುತ್ತಾ ಸೊ ಇಷ್ಟ ಅನ್ಸುತ್ತೆ ಎಂಗಳಿಗೆ ಒಂದು ಟೆಂಟ್ ಪೂರ ಓಪನ್ ಮಲ್ತು ಸೆಟ್ ಪಂಡ ಓಪನ್ ಮಲ್ತು ಸೆಟ್ ಮಲ್ಪಡ ಒಂದು ಗಂಟೆ ಟೈಮ್ ಹೋಗ್ಬಿಡು ಪೂರ ಕ್ಲೋಸ್ ಮಲ್ಪಡ ಆತ ಟೈಮ್ ಹೋಗ್ಬಿಡು ಪಂಡ ಒಟ್ರಾಸಿ ಪಂಡ ಸ್ಪೇಸ್ ಲಿಮಿಟೆಡ್ ಉಂಟು ಕರೆಕ್ಟ್ ಸೆಟ್ ಮಲ್ತಿದ್ದ ಒಟ್ರಾಸಿ ಕ್ಲೋಸ್ ಮಲ್ತು ಬೋರೆ ಅಪ್ಜಿ ಐಕ್ ಅವೇ ಐಕೊಂದು ಟೈಮ್ ಇದು ಮುಂಡು ಬಕ್ಕ ಅಡಿಲ್ ಮಾಡ್ಬಿಡು ನೆಗಲಿ ಕಾಣೆ ಪ್ರಿಕಾಷನ್ಗಳು ಅನ್ಬಿಡು ಮಧ್ಯಾಹ್ನ ಒಣ ಸಂಜೆಗಳು ಇಂಚ ಒಲ್ಪಣ್ಣ
ಹೋಟೆಲ್ ತುಪ್ಪ ಬೊಕ ರಾತ್ರಿ ಒಣಸ ಎಂಗುಲು ರೆಡಿ ಅನ್ಕೋ ಅಡಿಗೆದ ಮೆನುಟು ಸಜ್ಜಿಗೆ ಉಂಡ ಸಜ್ಜಿಗೆ ಪಸಂದ ಬಜ್ಜಿಲ್ ಈಸಿ ಟು ಮನ್ಪೇರ ಬಜ್ಜಿಲ್ ಉಂಡು ಸಜ್ಜಿಗೆ ಉಂಡು ಈ ಸತಿ ಮೇನ್ ಶೆಫ್ ನಮ್ಮ ಅಭಿಯಣ್ಣರು ಮೇನ್ ಶೆಫ್ ದಾಲಜ್ಜಿ ತಪ್ಪ ಇಲ್ಲಡ ಕಲ್ದಿನಿ ಏನು ಕೂಡ ಅವೇನು ಮಲ್ಪುನ ಬಂದೆ ಎಂಗ್ ಲಿಸ್ಟ್ ಕೊರ್ಲ ಪದಿಂಗಿ ಬಿಡ್ಚು ಬಂದೆ ಪದಿಂಗಿ ಐಬೋರ್ಡ್ ಬಂತೆ ಪದಿಂಗಿ ಆಪುಜಿ ನಮಗೆ ಸೊ ಬಾಯ್ಲ್ ರೈಸ್ ಒಂಜಿ ಪಸಂದ್ ಒಡೆ ಮೊಟ್ಟೆ ಬರ್ಪು 5 kg ಬಾಯ್ಲ್ ರೈಸ್ ಪಸಂದ ಐತೆ ಬೊಕ್ಕ ನಮಗೆ ಅವ್ರು ತಿಕ್ಕೊಂಡು ಅಲ್ತ ಬೊಕ್ಕ ಮಸ್ತ್ ಪ್ಲಾನ್ಸ್ ಉಂಟು ಅಡೆ ಪೋದ್ಲು ಎಂಗುಲು ಪಂಡ ಇಂಚೆ ಬೇತೆ ಬೇತೆ ಅಕಲ್ನ ಕಮ್ಯುನಿಟಿ ಇಂಚು ಪಂಡ ಒಂಜಿ ಸ್ಟೇಟ್ ಒಂಜಿ ಫುಡ್ ಉಪ್ಪುಂಡು ಸವೆನ್ ಎಂಗುಲು ಅಕಲ್ದ ಕುಕ್ ಮಲ್ಪು ಬೊಕ್ಕ ಲೋಕಲ್ಸ್ ನಂಗಲ್ ಈ ಸತಿ ಮೀಟ್ ಒಂದಿಲ್ಲ ಆಗಲ್ಲ ಇಲ್ಲ ಬೋಸ್ಟ್ ಹ್ಯಾಪಿ ಎಂಗುಲು ಅವಮತ್ ಮಾತಲ್ಲ ಪಂಡ ಅವೇ ಸಚಿನ್ ಶೆಟ್ಟರ್ನ ನಿಕಲು ಓವೇ ರೀತಿದಾರ್ನ ಬೈಕ್ ರೈಡ್ ಇಡೆ ಮೊಟ್ಟ ತೂದಿತ್ತಾರ ಬಂದ ನಾರೊಂಜಿ ಮೋಟೋ ತೀದು ಪೋ ಅಂತೀರಿ ಅಲ್ಪದ ಕಲ್ಚರ್ನ ಎಕ್ಸ್ಪ್ಲೋರ್ ಮಾಡ್ಪುನ ಅಲ್ತ ಫುಡ್ನ ಎಕ್ಸ್ಪ್ಲೋರ್ ಮಾಡ್ಪುನ ಈ ಸಲ ದಾದ ಮೋಟೋ ತೀತ ಈ ಸತಿ ಮೇನ್ಲಿ ನಮ್ಮ ತುಳುನಾಡದ ಟೂರಿಸಂ ಪ್ರಮೋಟ್ ಬಂದಲ್ಲ ಸೊ ಅಂಚಿದ ಎಂಗುಲು ಎಕ್ಸ್ಪ್ಲೋರ್ ಮಾಡ್ಪುವ ಸೊ ಅಕಲೆಗ್ ಇಂಚಿ ಊರು ಬಲೆ ಸೊ ನಮ್ಮ ಕಾಪು ಬತ್ತನಲ್ಲ ಕಾಪುಲ ಪಣ ದೇವಸ್ಥಾನಲುಂಡು ಬೀಚ್ಲುಂಡು ಅಂಚನೆ ನಮ್ಮ ಈ ಬೆಲ್ಟೆಡ್ ಪೂರಲ್ಲ ಮಲ್ಪುಂಡು ನಮಗೆ ಬೀಚ್ ಉಪ್ಪಡು ಎಡೆ ಒಂದು ಪ್ಲೇಸಸ್ ಪಡ ಸೊ ನಮ್ಮ ಅಕಲ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಾಡ್ಪುವ ಅಂಚನೆ ನಮ್ಮ ಪ್ಲೇಸ್ ಬಲೆ ಎಂದ ಅಕಲೇನು ಲೆಪ್ಪುವ ಪಂಡ ಊರು ಬಲೆ ಎಂಗಲ್ಲ ಅಕಲೆ ಬತ್ತನ ಅಕಲೆ ಒಂಜಿ ಇದು ಅಕಲೆ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಅಂತೆ ಆಲ್ಮೋಸ್ಟ್ ಐನಾಜಿ ಮಲಮಲ್ಲ ಯೂಟ್ಯೂಬರ್ಸ್ ಆಗಲ್ಲ ಕೊಲೆ ಬಂದು ಆಡ್ಬೋದು ಸೊ ಅಲ್ತ ನಾರ್ತ್ ಈಸ್ಟ್ ಮಲಮಲ್ಲ ಯೂಟ್ಯೂಬರ್ಸ್ ಆಗಲು ಸೊಕಲೆಗಳೈತೆ ಏನೋ ವೀಡಿಯೋಸ್ ತೋರ ಶುರು ಮಾಡಿದಿರಗಲು ಪಂಡ ಅರ್ಥ ಬುಜಿ ಅಲ್ಲ ಕೆಲವು ಅಕಲೆಗಳೈತೆ ಮೆಸೇಜ್ ತುಳಿರಿ ಪಂಡ ಎಂಕಲ ಬರೋಡು ನಿನ್ನ ಪಂಡ ಇದೇ ನಮ್ಮ ನೆಂಚಾಕಲು ಹೋಸ್ಟ್ ಮಾಡ್ತೀರಾ ಅಂಚ ಅಕಲು ಮನೆಯ ಅಕಲೆಲ್ಲ ಹೋಸ್ಟ್ ಮಾಡ್ಪೆ ಒಂಜಿ ಏರಣಲ್ಲ ಬುಧರ್ ಬನಲಿ ಲೈಕ್ ಈ ಸಲ ಏರು ಉಪ್ಪು ಏರಿ ನೋಡಿ ಈ ಸತಿ ಮಸ್ಟ್ ಬಂದಾಗ ಒಂಜಿ ಕಿರ್ಬ ಬಂದುಲಿರಿ ಸೊ ಆರು ನಮ್ಮ ಮಿಜೋರಂದವ್ರು ಆಯ್ತಾ ಬೊಕ್ಕ ರೂಪಮ್ದು ಎಕ್ಸ್ಪ್ಲೋರ್ ಅರಿಮಿಟ ಒಂದಿಲ್ಲ ಒಂಜಿ ಮೇಯ್ನ್ ಮೋನುದು ಈ ಲಾಗರ್ ಒಂದುಲಿರಿ ನಮ್ಮ ಲಾಸ್ಟ್ ಟೈಮ್ ಉರ್ಫಿ ದೇವದ ಬಂದು ಲಡೆ ಆಡ್ತೀನಿ ಬಿಗ್ ಬಾಸ್ ನೋಡಿ ಸೊ 6 ಮೀಟ್ ಒಂದು 1.3 million ಸಬ್ಸ್ಕ್ರೈಬರ್ ಉಳ್ಳಿರಿ ಅದು ಸಿಕ್ಕ ಅಂತೀರಿ ಅಂಚೆ ಒಡಿಸಾ ಎಂಗುಲ ಮಲ್ಲ ಟೀಮ್ ಮೀಟ್ ಒಂದಿಲ್ಲ ಅಕಲೆಂಜಿ ಆಲ್ಮೋಸ್ಟ್ 400K ಸಬ್ಸ್ಕ್ರೈಬರ್ ಉಳ್ಳಿರಿ ಸೊ ಅಕಲು ಖಾಲಿ ಕ್ಯಾಂಪಿಂಗ್ ಇಲ್ಲ ಫಿಶಿಂಗ್ ಇಲ್ಲ ಅಕಲೆಗಳೈತೆ ಮನೆ ಇನ್ಸ್ಟಾಗ್ರಾಮ್ ಅಂತ ಎಂಗೆ ಫಾಲೋ ಮಾಡೋದು ಇಂಚಿನ ಕೊಡ್ತಾಯಿನಿ ಅಕಲೆಗಳೈತೆ ಊರು ಬರ್ಪೇ ಅನ್ನೋದಿಲ್ಲ ಅಕಲ್ಲ ಸೊ ಫಸ್ಟ್ ಏನೇನು ಅಕಲು ಹೋಸ್ಟ್ ಮಾಡ್ತೀರಿ ಆಯ್ತಾ ಬೊಕ್ಕ ಅಕಲು ಇಡೇ ಬರ್ಪೀರಿ ಸೊ ಮುಲ್ತಲ್ಲ ನಮ್ಮ ಊರ್ದ ಅಕಲ ಚಾನಲ್ ಬರ್ಪಿಲ್ಲಕ ನಮ್ಮ ಮಲ್ಪುವ ಎಸಿದ್ದ ನಿಖಲ್ನ ಜೋಡಿ ಯಾನ್ ನಿಖಲ್ನ ಒಂಜಿ ದುಂಬುದ ವೀಡಿಯೋಸ್ ಏನು ಬರೋ ತೂತೆ ರಡ್ಡು ಜನಲ್ಲ ಕೆಬಿಕ್ ಒಂದು ಪಾರ್ದು ನಿಖಲ್ ಪಾತೆರ್ ಒಂದು ಬೋದು ಎಂಜಾಯ್ ಮಾಡ್ತಾರೆ ಕಾರು ಅವೇ ನೆಂಚ ಮಾಡ್ತಾರಲ್ಲ ಸಣ್ಣ ಎದುರು ಕೂತೊಂದು ಪಾತೇರು ಒಚ್ಚರು ಬೊಕ್ಕಲ ಜಾಲಿ ಅದು ಪಾತೇರು ಗಮ್ಮತ್ ಬೊಕ್ಕಲ ಜಾಸ್ತಿ ಗಮ್ಮತ್ ಪಾತೇರು ದುಮ್ಮಣ್ಣ ಖಾಲಿ ವಾಯ್ಸ್ಗೆ ಏನಂತ ಅಂಕಲ್ಲ ಈ ಸತಿ ರಿಯಾಕ್ಷನ್ ಇಲ್ಲ ತೋಜು ಬೊಕ್ಕ ಪಂಡ ಇಡೀ ಈ ಟೂರ್ ಇರ್ನೇ ಫುಡ್ ಪ್ರಿಪರೇಷನ್ ಅವು ಆರ್ಲ ಬಲ್ಪೇರು ಒಟ್ಟು ಸೇತು ಬಲ್ಪು ನಿಕ್ಕು ಮಸ್ತ್ ಎಕ್ಸೈಟೆಡ್ ಅದೇ ಪಂಡ ಇತ್ತ ಪ್ಲಾನ್ ಮಲ್ದ ದಾದ ಮಲ್ಪು ಅಂದು ಸಿಚುವೇಶನ್ ಏನು ತಿಕ್ಕೊಂಡು ಎಂಕ್ಲೆಗ್ ಅವೇನು ಮಲ್ ತುಂಬೋಪ ಬೊಕ್ಕ ಎಂಗೆಲ್ಲ ಫುಡ್ ದಾದೊಂಡು ಅಕ್ಲೆಗ್ ಪಂದು ಕೊರ್ಪ ಅಕಲ್ಲ ಫುಡ್ ದಾದೊಂಡು ಅವು ಇಂಗುಲ್ ಕಲ್ತೊಂಬರ್ಪ ಎಂಕಲ್ ಎಸ್ ಅಪ್ಪಂತೆ ಏತ್ ನಮ್ಮ 14,000 ಕಿಲೋಮೀಟರ್ ಬೋಂದಿಲ್ಲ ಅಂದಾಜು ಈ ಗಾಡಿ ಬೋಪುಂಡ ₹7 ಪೆಟ್ರೋಲ್ ಬೋರ್ಡಾವು ಬೊಕ್ಕ ಓವರ್ ಆಲ್ ಖರ್ಚು ಏತ್ ಬರ್ಪುಂಡು ಆಲ್ಮೋಸ್ಟ್ ಎಂಗೆ ಟಾಲ್ ಬೊಕ್ಕ ಪೆಟ್ರೋಲ್ ಸೇರಿದು 1.5 ಲಕ್ಷ ಖರ್ಚುಂಡು ಫ್ಯೂಲ್ ಬೊಕ್ಕ ಟಾಲ್ ಸೇರಿದು ಪಂಡ ಅದೇ ಮಾಲ್ತ ರೋಡ್ ಸೈಡ್ ಗೊತ್ತು ಸೆಕೆಂಡ್ ಗೇರ್ ಫಸ್ಟ್ ಆಫ್ ರೋಡ್ ಉಪ್ಪು ಮಸ್ತ್ ಖರ್ಚವೇ ಒಂಜಿ ರಡ್ಡರ ಮುಟ್ಟ ಹೆಂಗಳಿಗೆ ಮೋಜಿ ಪಂಡ್ರೆ ಒಂದು ಬಗ್ಗೆ ಇಂಚೆ ಖರ್ಚು ಮಲ್ತಾನೆ ಪಂಡ ಹೆಂಗೆ ಆಯ್ತು ಸೇವ್ ಮಾಡ್ತಾರೆ ರೂಮ್ಸ್ ಬಂದಲ್ಲ ಮಲ್ತುಜ್ಜ ಒಟ್ಟವೇ ದಲ್ಲ ಗಾಡಿಗೆ ಹೆಚ್ಚಿಗೆ ನಮಕದೆಲ್ಲ ಸ್ವಲ್ಪ ಲ್ಯಾಂಡ್ ಶಾರ್ಟೇಜ್ ಬಾಕಿ ಅಂಡ ಕೆಲ ಕಡೆ ರೂಮಲ್ಲಿ ಪುಡಾಪುಂಡಿ ದಲ್ಲ ಪಂಡ ಬಿಹಾರ್ ಬೊಕ್ಕ ಮಿಜೋರಾಂ ಮತ್ತೆ ಚೂರು ಅಲ್ಪ ಗಲಾಟೆ ಒಂದು ಮಸ್ತ್ ನಿಖಲ್ ತೂದುಪ್ಪೋರು ವೀಡಿಯೋಸ್ ಮಾಡ ಸೊ ಅವ್ರು ಎಂಗಳಿಗೆ ಕ್ಯಾಂಪಿಂಗ್ ಮಾಡ್ಬಿಡಂತೆ ಬಂಗವು ಒಂಜಿ ಆರ್ಮಿ ಟೆಂಟ್ ಬೋದು ಕ್ಯಾಂಪಿಂಗ್ ಮಾಡ್ಬಿಡೋಪುಂಡು ಇದನ್ನ ರೂಮಲ್ಲಿ ಪುಡೋಪುಂಡು ಇದನ್ನ ಲೋಕಲ್ಸ್ ಹಂಗೆ ಇಲ್ಲಬೋದು ಸ್ಟೇ ಆಡೋಪುಂಡು ಸ್ವಲ್ಪ ಇತ್ತೆ ಬಚ್ಚಿನ ನ್ಯೂಸ್ ಪ್ರಕಾರ ಆಜೆ ಗಂಟೆ ಪಕ್ಕ ಬಟ್ಟ ಬಿಡ್ಪಿಜೀರಿ ಪಂಡ ನಕ್ಸಲೈಟ್ ಚೂರು ಒಂದೊಂದುಂಡು ಸೊ ಅವನಂತ ಅಲ್ಪ ಒಂಜಿ ಮಿಜೋರಾಂ ಬೊಕ್ಕ ಒಂದು ಅಲ್ಪ ಚೂರು ಎಂಗಲು ಕೇರ್ಫುಲ್ ಅದು ರಾತಿ ಬಗದಲ್ಲ ಇದು ಈತ ಕಾಂಡೆ ಬಂದಾನಲ್ಲ ಈತ ಮಲ್ಲ ಸಂಕೇಟ ಜನಕ್ಕೂ ಬೈದಿರಿ ನಾ ಫ್ಯಾನ್ಸ್ ಫಾಲೋವರ್ಸ್ ಐತ ಬಗ್ಗೆ ಫ್ಯಾನ್ಸ್ ಅದು ಅಕಲೆ ನಮ್ಮ ಮಿತ್ ಯಾಪಲ ಅನ್ಪ ವೀಡಿಯೋ ಸೊ ಆಗಲೇ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಇತ್ತೆ ಎಂಗಲೈತೆ ಓ ನೆಕ್ ಬೈದನ ಆ ಮೋಕೆ ಬೋರ್ ಅಕಲನ್ನೇ ನಮ್ಮ ತುಳುನಾಡದ ಜನಕೊಲ್ಲ ಮೋಕೆ ಆಗಲೇ ಮಸ್ತ್ ಥ್ಯಾಂಕ್ಸ್ ಸೊ ಈ ಟ್ರಿಪ್ ನಿಗಲಿಗೆ ಬೈಕ್ ಜಾಸ್ತಿ ಎಂಗಲು ಕೊಡಲ್ಲ ಪ್ಲೇಸಸ್ ಪಂಡ ಬೈಕ್ ಪೋನಂಗೆ ಲಿಮಿಟೆಡ್ ಆಕ್ಸೆಸ್ ಉಪ್ಪುಂಡು ಪಂಡ ಉಂತವನ ಮತ್ತೆ ಬಾರಿ ಬಂಗ ಕ್ಯಾಮರಾ ಮತ್ತೆ ಬಸವರ ಆಪುಜಿ ಸತಿ ಸಿನಿಮಾಟಿಕ್ ಅದು ತುಜಿ ಮಸ್ಟ್ ಟ್ರೈ ಅಂತಲ್ಲ ಡ್ರೋನ್ ಗಿನ್ ಪೂರ ಬಸವ ಅಂತ ಸೊ ಅಂಚನೆ ಕೊಡಿನ ಚಾನಲ್ ನಮ್ಮ ಗೊತ್ತು ಐಟ್ ಎಂಗಲ್ ಖಾಲಿ ಅಲ್ತನೇ ಡಿಶಸ್ ಏನೋ ನಾರ್ತ್ ಈಸ್ಟ್ ಡಿಶ್ ಉಪ್ಪುಂಡು ಸೊ ಅವೆಲ್ಲ ಎಂಗಲ್ ಅವೆಲ್ಲ ಮಂತಲ್ಲ ಸೊ ಅವು ನಮ್ಮ ಶಟರ್ಬಾಕ್ಸ್ ಫಿಲ್ಮ್ಸ್ ರೂರಲ್ ರೆಸಿಪೀಸ್ ಬೈ ಶಟರ್ಬಾಕ್ಸ್ ಫಿಲ್ಮ್ಸ್ ಅಂದು ಸೊ ಐಟ್ ಎಂಗಲು ಆಯ್ನ ಹತ್ತು ಅಲ್ತ ಕಲ್ಚರಲ್ ಫುಡ್ ಏನೋ ಅವು ತುಜಿ ಬರ ಟ್ರೈ ಅಂತಲ್ಲ ತೂಗ ಎಂಚಾಪುಂಡು ದೇವ್ರದಿಲ್ಲ ಕಾಪುಂಡು ನಾನು ಶೆಟ್ರ್ ನಾವೇ ಒಂಜಿ ಕಡೆ ಇಲ್ಲ ರೆಡಿಯ ಒಂದು ಒಂಜಿ ಕಡೆ ಬಾಲೆಯಲ್ಲಿ ಇಲ್ಲೇ 45 ದಿನ ಇಲ್ಲೇದಾಗ್ಲೇನು ಬುಡ್ದು ಬೋಪಿನ ಊರನ್ನ ಬುಡ್ದು ಬೋಪಿನ ಅವಳ ದಸರಾ ಡೈಮಂಡ್ ಈರ್ ಮೂಲ ಎಂಜಾಯ್ ಮಾಡ್ತಾರೆ ಒಂಜಿ ಪಿಲಿತ ಟೀಮ್ ದೊಡ್ಡೊಟ್ಟಿಗೆ ಇರ್ತಾರೆ ಈರ್ನ ಟೀಮ್ ದೊಟ್ಟಿಗೆ ಎಂಜಾಯ್ ಮಾಡ್ತಾರೆ ಈ ಟೈಮ್ ಬೋಪಿನ ಅಂಚಿನ ಬಗ್ಗೆ ಈ ಟೈಮ್ ನಾವು ಎಂಗ್ಲಿಗೆ ಬಂದ ನವಂಬರ್ ಎಂಟು ಪಿರೇ ಬರೋಡು ಬೇಗ ಬೇರೆ ಪ್ರಾಜೆಕ್ಟ್ಸ್ ಉಂಟು ಬಾಲೆನ್ ಬುಡ್ದು ಈ ಸಮಯ ಇದ್ದೂರ ಫಸ್ಟ್ ಟೈಮ್ ಬಂದಿಲ್ಲ ಲಾಸ್ಟ್ ಟೈಮ್ಲ ಬುಡ್ದು ಬಂಜನ ಹೇಳುತ್ತಿಲ್ಲ ಉಮ್ಮಿಂಗ್ಲ ಬೋನಾಗ ಅಪಗ ಬಾಲೆ ಕಿಂಜಿತ್ತು ನಮಗೆ ಎತ್ತೆ ಮಸ್ತ್ ಬಂದಾಗ ಹೌದು ಬಾಲೆದು ಮಾಡಿದ ಬೇಜಾರು ಹೋಗ್ತು ಬುಡ್ದಿಲ್ಲ ಹೊಲ್ತೊತ್ತಲು ತೂಕ ಎಂಚಾಪುಂಡು ಅಂಡ್ ಅವೇ ಇದು ಮೊಬೈಲ್ ಬತ್ತಿನ ಕಾರಣ ನಮಗೆ ವೀಡಿಯೋ ಕಾಲ್ ಪಾತ್ರ ನುಪ್ಪುಲಿ ಅಂಚದಲ್ಲ ಅಂಡ್ ಇಲ್ಲಡ್ತಿಲ್ಲ ಕಾಪುಜಿ
ಅವು ಎಡ್ಡೆ ಪಿರ ಬತ್ತಿನ ತಿಕ್ಕೊಳ್ಳತ್ತೆ ದಿನಕ್ಕೆ ಈತೆ ಕಿಲೋಮೀಟರ್ ಪೋಪನದಲ್ಲ ಆಲೋಚನೆ ಎಂಡತ್ತು ಒಂಜಿ ಸ್ಟ್ರೆಚ್ ಈಚೆ ಇಂಕುಲು ಪೋಪ ಟ್ರೈ ಮಲ್ಪ ಆನೆ ಡೆಸ್ಟಿನೇಷನ್ ಮುಟ್ರೆ ಆಂಡ ಸ್ವಲ್ಪ ಸೇಫ್ ಜಾಗ ಉಂಡು ಅಲ್ಪ ಇಂಕುಲು ಕ್ಯಾಂಪಿಂಗ್ ಮಲ್ಪನ ಐಡಿಯಾ ಅಲ್ಲ ದೇಪಂಡ ಲಾಸ್ಟ್ ಟೈಮ್ ಅಂಡ ಎಂಕ್ಲೆಗ್ ಒಂಜಿ ಜಾಗಟ್ ಒಂದು ಮಲ್ತಾಡ ಏನೇ ಹೋಟೆಲ್ ಬುಕ್ ಮಲ್ತಾಡ ಅಡೆ ಪೋಡಂದು ಎತ್ತಾನೆ ಒಂದು ಟ್ರಿಪ್ ಎಂಕ್ಲೆ ಅಂಚಿನದಾಲ ಒಂದಿಚ್ಚು ದೇಪಂಡ ಒಲ್ಪಲ್ಲ ಎಂಕ್ಲೆಗ್ ಸೇಫ್ ಜಾಗ ತಿಕ್ಕೊಂಡು ಕ್ಯಾಂಪಿಂಗ್ ಓಪನ್ ಮಲ್ಪ ಅಟೆಲ್ ಮಲ್ಪ ಒಣಸ್ ಮಲ್ತು ಕುಲ್ಲು ಅಂಚದುಪ್ಪನಾಗ ಇದೇ ಕಿಲೋಮೀಟರ್ ಇಂಕಲ್ ಹಾಕುವ ಬಂದು ಅಂಚಿನದಾಲ ಹೆಚ್ಚು ಅಂಡ ದೀತ ಇಂಕುಲು ಇದು ಸಮಯ ಇತ್ತು ಪೋದು ರೀಚ್ ಆವಡ್ ಬಂತು ಏತ್ ಜೊತೆ ಡ್ರೆಸ್ದ ಸೆಟಪ್ ದಲ್ಲ ಪತ್ತೊಂದ ಡ್ರೆಸ್ ಒಂಜಿ 4 ಜೊತೆ ಪತ್ತೊಂದ ఒక ತಿರ್ಗ ವಾಡು ಬಣ್ಣ ಸತಿ ಬೈಕ್ ಬಂದಾಗ ಸೆಕೆ ಮಾತಾಪುಂಡು ಕಾರ್ ಏಸಿ ಉಪ್ಪುಂಡು ಸೊ ಆರಾಮ್ಡು ಪೋಲಿ ಅವೆ ఒక ತುದದ ಪಡ್ದುನು ఒక ಮೋಸ್ಟ್ಲಿ ಆಲ್ವೇ ಒಂಜಿಗೆ ಏನಾರ ಇತ್ತು ನಿಂಗೆ ಸಚಿನ್ ಶೆಟ್ಟರ್ನ ವಿಡಿಯೋಸ್ ಬಂದಾಗ ಐಟಿತ್ತು ಅರ್ನ ಸ್ಪೆಷಾಲಿಟಿ ಬೇತ ಊರ್ದಾಗ್ಲಿಗೆ ಅರ್ಥಾಪಿನ ವಿಷಯದ ಬಂದಾಗ ಗಾಲಬಾಡ್ನ ಮೀನು ಬರ್ತನ ಆ ಸೆಟಪ್ ನೆಟ್ ಉಂಡ ಸೊ ಗಾಲದ ಸೆಟಪ್ ಪಸಂದ ಬೊಕ ಎಂಗಲಿತ ಮೇನ್ಲಿ ಸತಿ ಎಂಗಲಿತ ಫಸ್ಟ್ ರಡ್ ದಿನ ಓಡಿಸಿ ರೀಚ್ ಆವಡು 200 ಕಿಲೋಮೀಟರ್ ಚೆಲ್ಲುಂಡು ರಡ್ ದಿನ ರೀಚ್ ಅಪ್ಪ ಅವು ಪಂಡ ಆಯ್ತು ಪಕ್ಕ ಬಿಸಿ ಇಲ್ಲ ಸೊ ಫಸ್ಟ್ ಎಂಗಲ ಫಿಶಿಂಗ್ ಇಲ್ಲ ಕ್ಯಾಂಪಿಂಗ್ ಇಲ್ಲ ಪ್ಲಾನ್ ಮಾಡ್ತಲ್ಲ ಫಸ್ಟಿಗೆ ಸೊ ಅಕಲ್ ಒಂಜಿ ಅವತ್ತೆ ಫಸ್ಟ್ ಟೀಮ್ ಮೀಟಪ್ ಏನೇ ಆಗಲು ಫಿಶಿಂಗ್ ಎಕ್ಸ್ಪರ್ಟ್ ಸೊಡೆ ಪೋದು ಮಾಡ್ತಲ್ಲ ಅಕೊಂಟು ಎಸ್ ಈ ಸಲ ಇರ್ನ ಒಂಜಿ ಟೂರ್ ಮೇರೆ ಲಂಚ್ ಸ್ಪಾನ್ಸರ್ ಮಂತಂದ್ರೆ ರೈತ ಬಗ್ಗೆ ಸೊ ಲಂಚ್ ಅನ್ನೇ ಮಸ್ತ್ ಥ್ಯಾಂಕ್ಸ್ ದೇಪಂಡಾರಿಗೆ ಹೊರಬೋದು ಕೇನೆ ಅದಿಂಗುಲು ಅಪ್ಪಗನೆ ಹಾ ಪಂಡೇರು ಸೊ ಮೇನ್ ಸ್ಪಾನ್ಸರ್ ಈ ಟ್ರಿಪ್ದ ಮೇರೆ ಸೊ ಈತೆ ಏನೇ ಗಾಡಿ ರೆಡಿ ಮಲ್ದ ಸೊ ಅವ್ರಿಗೆ ಮಸ್ತ್ ಥ್ಯಾಂಕ್ಸ್ ಸೊ ದಾಲ ಎರಡು ಮುಚ್ಚಲಾಗೆ ಪೋದಕ್ಕೆ ಪಾತಿರ್ದಿನತ್ತೆ ಅಪ್ಪಗ ಅರ್ಜುನ ಬರ್ತೀರಿ ಸ್ಯಾಂಡಿ ಬರ್ತೀರಿ ಫಸ್ಟ್ ಬೋದು ಕೇಂಡ ಅಪ್ಪಗನೆ ಓಕೆ ಬಂದಿರು ಸೊ ಮಸ್ತ್ ಖುಷಿ ಅಂದೆ ಬಣ್ಣ ಈ ಟ್ರಿಪ್ ಬೈಕ್ ಬೈಲಾಗತ್ತೆ ನೆಕ್ ಮಸ್ತ್ ಖರ್ಚು ಉಂಡು ನಮ್ಮ ಪೆಟ್ರೋಲ್ ಗುಪ್ಪಡು ನಮ್ಮ ಬಣ್ಣ ಗಾಡಿ ಸೆಟಪ್ ಮಲ್ಪಡೆ ಆಲ್ಮೋಸ್ಟ್ ಎಂಗಲೆ ಒಂದು 1 ಲಕ್ಷ 2 ಲಕ್ಷ ಗಾಡಿ ಸೆಟಪ್ ಖರ್ಚಾಗ್ತದೆ ಸೊ ಪೂರ ನಮ್ಮ ಲಂಚ್ ಉಂಡ ಮಸ್ತ್ ಥ್ಯಾಂಕ್ಸ್ ಅಂತ ಲಂಚ್ ಬಾಯ್ ಇರ್ನ ವೀಡಿಯೋಸ್ ತೂತೆ ಯಾನ್ ಆಯಮ ಮಲ್ಲು ಗಾಯ ಅಂಡಲ್ಲ ಯಾನು ತುಳುತ ಮಿತದ ಪ್ರೀತಿಗೆ ಇರುತ್ತೆ ತುಳು ಸಿನಿಮಾ ಮಂತಂದುಲ್ಲರು ಇನಿಕ್ ಇದು ತುಳುತ ಒಂಜಿ ಅತಿ ಹೆಚ್ಚು ಸಬ್ಸ್ಕ್ರೈಬರ್ ಪುನಃ ಯೂಟ್ಯೂಬರ್ಗೆ ಸಪೋರ್ಟ್ ಮಂತಂದುಲ್ಲ ತುಳು ಭಾಷೆದ ಪ್ರೀತಿದ ಬಗ್ಗೆ ದಾದ ಬಂದ್ಬಿಟ್ಟು ಫಸ್ಟ್ ಆಫ್ ಆಲ್ ಏನು ಬಂದ್ಬಿಡ ಸಚಿನ್ ಶೆಟ್ಟರ್ಡ ಇಂಚೆ ಬತ್ತು ಕೇಂದ್ರಿ ಇಂಚೆ ಉಂಡು ಮನ್ಪೊಲೆ ಅಂದ ಆಲ್ವೇಸ್ ನಮ್ಮ ಸಪೋರ್ಟ್ ಮನ್ಪುವ ನಮ್ಮ ಹಿಡ್ದು ದಾದ ಆಪುಣ ಅವು 100% ನಮ್ಮ ಸಪೋರ್ಟ್ ಮಂತಲ್ಲ ಸೊ ತುಳುನಾಡದ ಒಂಜಿ ವ್ಯಕ್ತಿ ಇಡೀ ತಿರುಗೊಂದುಂಡು ಮ್ಯಾಕ್ಸಿಮಮ್ 100% ನಮ್ಮ ಸಪೋರ್ಟ್ ಆಗಿ ಮನ್ಪು ಎನಿ ಟೈಮ್ ನಮ್ಮ ಸಪೋರ್ಟ್ ಇಲ್ಲ ತುಳುನಾಡಿಗೋಸ್ಕರ ಸಪೋರ್ಟ್ ಇಲ್ಲ ಈತ ದಿನ ಟೀರ್ ಸಚಿನ್ ಶೆಟ್ಟರ್ನ ವಿಡಿಯೋಸ್ ಫಾಲೋ ಮಂತು ಅಂತಾರೆ ಬ್ಲಾಗ್ಸ್ ತೂ ಅಂತಾರೆ ಎಂಚ ಅಂಡು ಅವು ಪರ ಪನ್ನೋಡು ಇಡೀ ಅಜನತ ಐಡಿ ಓಪನ್ ಮಂತು ಗೊತ್ತಾಪುಂಡು ಒಡೆ ಮುಟ್ಟೆ ರೀಚ್ ಆಪುಂಡು ಐನ 100% ನಮ್ಮ 100% ಸಪೋರ್ಟ್ ಮನ್ಪುಲ ಸಬ್ಸ್ಕ್ರೈಬ್ ಮನ್ಪುವ ಫಾಲೋಬುಲ ಮಂತೊಂದುಪ್ಪ ಎಸ್ ಇದು ಮಲಯಾಳಿ ಆಡಿಯನ್ಸ್ ಏರ್ನ ತೂಂತೇರ್ನ ಒಂಜಿ ಪಾತೆರ ಬಹುಶಃ ಮೆರ್ನ ವೀಡಿಯೋಸ್ മലയാളിದಾಗಲೇ പോപ്പുನಿ 100% മലയാളി വീഡിയോസ് അവരിൽ എന്ത് പറയണമെന്ന് വെച്ചാൽ ഇതൊരു നെക്സ്റ്റ് ലെവലിൻ്റെ ഒരാളാണ് 100% നല്ല റീച്ച് ആവുന്നുണ്ട് നമുക്ക് നല്ല രീതിയിൽ യൂസ്ഫുൾ ആവുന്ന ഒരു ബ്ലോഗറാണെന്ന് തന്നെ പറയാം പുള്ളി നെക്സ്റ്റ് ലെവലിനെ പ്രൊമോട്ട് ചെയ്യുന്നുണ്ട് ಥ್ಯಾಂಕ್ ಯು ಎಸ್ ಆಲ್ ದಿ ಬೆಸ್ಟ್ ಎಡ್ಡೆ ಅವಡ ಟ್ರಿಪ್ಗೆ ದೇವರಡ್ಡೆ ಮನ್ಪಾಡು ಓಕೆ ಥ್ಯಾಂಕ್ ಯು ಮೋಸ್ ಆ್ಯಂಡ್ ಸುರಜನ ಮಸ್ತ್ ಥ್ಯಾಂಕ್ಸ್ ಅನ್ನ ಮೆಕ್ಕೆಗಳ ಮಸ್ತ್ ಥ್ಯಾಂಕ್ಸ್ ಸೊ ಯಾಪಲ್ಲ ಬರ್ತದೆ ಬಣ್ಣ ಏನಂತಲ್ಲ ಸಪೋರ್ಟ್ ಮಾಡ್ಬೇಕು ಥ್ಯಾಂಕ್ ಯು ಬೈಕ್ಸ್ ಬಗ್ಗೆ ಅದು ಪಡು ಡ್ರೈವ್ ಬಗ್ಗೆ ಅದು ಪಡು ಟ್ರಯಲ್ಸ್ ಬಗ್ಗೆ ರೂಟ್ಸ್ ಬಗ್ಗೆ ಪ್ರತಿಯೊಂದು ವಿಚಾರದ ಬಗ್ಗೆ ಎಲ್ಲ ಪ್ರತಿಯೊಂದು ಒಂದು ಇನ್ಸೈಟ್ ಅನ್ನು ಕೊರೊಂದು ಮಾತೇರ್ನೆಲ್ಲ ಇಲ್ಲಡ ಒಂಜಿ ಸದಸ್ಯ ಅವು ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ನಮ್ಮ ಸಚಿನ್ ಶೆಟ್ಟರ್ ದಸರಾದ ಪೊರ್ತುಡು ಅಕ್ಕಲೊಂಜಿ ವಿಜಯ ಯಾತ್ರೆಗೆ ಬಿದಾಡ್ಲಕ್ಕ ಸೊ ನಾರ್ತ್ ಈಸ್ಟ್ ಕವರ್ ಮಲ್ಪಡು ಅವಲ ಜಿಮ್ನಿನ ಕ್ಯಾಂಪರ್ ಆದ್ ಮಲ್ತದು ಐಕೊಂಜಿ ಬಹುಶಃ ಕರ್ನಾಟಕ ಓಲ್ಲ ಇಜ್ಜಾನ ಇಂಚಿನ ಜಿಮ್ನಿ ಬಹುಶಃ ಒಂಜೇ ಜಿಮ್ನಿ ಉಪ್ಪುನು ಸೊ ಆ ಜಿಮ್ನಿನ ಖುದ್ದು ತಯಾರು ಮಲ್ತದು ಜಿಮ್ನಿನ ಅಕ್ಲೆ ಹಿಡಿದು ಫೊರ್ಲುಡು ಬೇರೆ ತಯಾರು ಮಲ್ತದು ಇತ್ತೆ ನಾರ್ತ್ ಈಸ್ಟ್ ಬಿಡೋಂದುಲ್ಲೇರು ಸೊ ಅಬಿಲ ಒಟ್ಟುಗಾರನೊಟ್ಟಿಗೆ ಸೇರೊಂದುಲ್ಲೇರು ಅಡ್ ಜಲ್ಲ ಪಿದಾಡ್ನ ಒಂಜಿ ಮಲ್ಲ ಪರ್ಬ ಆ ಪಿದಾಡು ನಾಡ ಮುಲ್ತುಡ್ದು ಪಿದಾಡಿಗ ಅಂತ ಡಿಸೈಡ್ ಮಲ್ತದು ನಮ್ಮ ಸ್ನೋಮ್ಯಾನ್ ಐಸ್ ಕ್ರೀಮ್ಸ್ ಅಂಚನೆ ಅಸ್ತ್ರ ಗ್ರೂಪ್ ಲಂಚುಲಾಲ್ ಮೇರ್ನ ಒಂಜಿ ಕಂಪನಿ ದಾದೊಂಡ ನೆತ್ತ ಒಂಜಿ ಮುತಾಲಿಕೆಡ್ ಮಕ್ಕಳು ಒಂಜಿ ಸಪೋರ್ಟ್ ದಮ ನೆಟ್ ಅಕಲೊಂಜಿ ಪ್ರೋತ್ಸಾಹದ ನೆಟ್ ಪಿದಾಡೊಂದುಲ್ಲೇರು ಸೊ ಸಚಿನ್ ಶೆಟ್ಟರ್ ಗುರ ಜೋರ್ದ ಕೈತಾಡಿ ಮಾಡು ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಲೆಟ್ಸ್ ಗಿವ್ ಅ ವೆರಿ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಅಂಚಿನ ಅರ್ನೊಟ್ಟಿಗೆ ಅಭಿ ಸೇರೊಂದುಲ್ಲೇರು ಬಲೆ ಆ್ಯಂಡ್ ಇಡೀ ಒಂಜಿ ಈ ಎಕ್ಸ್ಪೆಡಿಷನ್ ದಾದ ಮುಂತ್ರ ಶುರುವಾಗೊಂದುಂಡ ಅಸ್ತ್ರ ಗ್ರೂಪ್ ದ MD CEO ಲಂಚುಲಾಲ್ ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ದುಂಬುಲೆತ್ತೊಂದುಲ್ಲ ಆ್ಯಂಡ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಮೇರ್ನ ಸಬ್ಸ್ಕ್ರೈಬರ್ನ ಬಗ್ಗೆ ಬರೋಡು ಓಲೋಲ್ ಬೋಪೆನ ಮಾತಕಡೆ ಸುಮಾರು ಜನ ಸಬ್ಸ್ಕ್ರೈಬರ್ಸ್ ಉಳ್ಳಿ ಸೊ ಮುಲ್ಪ ಸುಮಾರು ಜನ ಸೇರಿದ್ರೆ ಮುಂತೊಡ್ದು ಬಿದಾಡಿ ಬೋಕನ ಸುಮಾರು ಕಡೆಗೆ ಮಗಳು ಒಟ್ಟು ಸೇರೋದರಿಗೆ ಆಲ್ ದ ಬೆಸ್ಟ್ ಬಂದ್ರಲ್ಲಿ ಅಂಚಾದು ಇಡೀ ಒಂಜಿ ತಂಡಗೆ ಎಂಕೆಲ್ಲ ಕಡೆ ಹಿಡಿದು ಎಂಕೆಲ್ಲ ಆಲ್ ದ ಬೆಸ್ಟ್ ಬರೋದು ಇನಿ ಅಲ್ಪ ಒಂಜಿ ಮ್ಯಾಪ್ ತೋದಿಲ್ಲ ಕರ್ನಾಟಕದ ಶುರುವಾಯಿನ ಒಟ್ಟು 17 ಸ್ಟೇಟ್ಸ್ 14,000 ಕಿಲೋಮೀಟರ್ನ ಕವರ್ ಮಾಡ್ತೊಂದು ಸೊ ದ್ಯಾಟ್ 14,000 ಕಿಲೋಮೀಟರ್ಸ್ ನಿಖಿಲ ಮಾತೆಲ್ಲ ತಾಟಿ ತೇತ್ ಜೋರುಡು ಬೂರು ನಾವು 14,000 ಕಿಲೋಮೀಟರ್ ಊಟ ಅಕ್ಕಲೊಟ್ಟಿಗೆ ಒಂಜಿ ಆಶೀರ್ವಾದ ಆದುಪುಡು ಸೊ ಅಕ್ಲಿಗೆ ಆಲ್ ದ ಬೆಸ್ಟ್ ಇನ್ ಪನೊಂದು ಈ ಟ್ರಿಪ್ದ ಬಗ್ಗೆ ಟ್ರಯಲ್ದ ಬಗ್ಗೆ ಗಾಡಿ ರೆಡಿ ಮಂತಿನ ಬಗ್ಗೆ ದುಪ್ಪುರ ತೂತು ನನ್ನ ತುಂಬು ದಾದ ಮಲ್ಪರೆಂದು ಸಚಿನ್ ಶೆಟ್ಟಿ ಒಂಜಿ ರಡ್ಡು ಪಾತ್ರೆ ನಡ್ಕೊಂಡು ಎಂಚ ರಡ್ಡು ಜನ ರೆಡಿ ಆಗ್ತಾರೆ ಮುಂಡು ಪಾಡ್ನ ಗೊತ್ತಾಡು
ಓದ್ ಸುಲಭ ಆಪುಣ ಅಲ್ಪ ಆರಾಮ ರಪಕ್ಕ ಆಪುಣ ಅಕ್ಕನಿಗೂ ರೆಡಿ ಅದು ಬೋತ್ರಿ ಏತು ಸುಲಭ ನಂಗೆ ಪೋಯಿದ್ದು ಇವ್ರು ನಾಲ್ಕು ಸುಲಭ ಪೋయింది. ಸೊ ಇನ್ನ ಟ್ರಯಲ್ ಬಗ್ಗೆ ಬಲ್ಲೆ ಕರ್ನಾಟಕ, ಆಂಧ್ರ ಪ್ರದೇಶ್, ಒಡಿಶಾ, ವೆಸ್ಟ್ ಬೆಂಗಾಲ್ ಇಂಚ ಸುಮಾರು ಕಡೆಗೆ ಪೋರ್ದು ಸಿಕ್ಕಿಂ ನಂಚಿ ಮುಟ್ಟ ಪೋಂದುಲ್ಲ. ಸೊ ಈ ಇಡೀ ಟ್ರಿಪ್ ಇಕ್ಕಲ ಒಂಜಿ ಇತ್ತನ ಸದ್ಯದ ಎಕ್ಸ್ಪೆಕ್ಟೇಷನ್ಸ್ ದಾದೊಂಡು ಅಂಚನೆ ಎಂಚ ಈ 2 ತಿಂಗಳು ನಿಗು ರಡ್ಜೆಲ್ಲ ಒಟ್ಟಿಗೆ ಲಡಾಯಿ ಮಲ್ಪಂದೆ ಬಣ ಕಣ್ಣನಿ ಬಿಡಿದು ಒಟ್ಟಿಗೆ ಇತ್ತನ ಲಡಾಯಿ ಮಲ್ಪಬೇಕು ಲವ್ ಮಂತಿನಕುಲು ನಿಗುಲು ಎಂಚ ಒಟ್ಟಿಗೆ ಉಪ್ಪರು ಎಂಕ್ಲೆಗ್ ಪೂರ ಇಲ್ಲ ಬಂದು ಎಂಕ್ಲೆಗ್ ನಿಕ್ಕಲ ಒಂಜಿ ಟ್ರಿಪ್ ಬಗ್ಗೆ ತೆರಿಪಾಡು ಲಡಾಯಂಗ ನಾವೊಂದು ತುಂಬ ಓದ್ತದೆ. ಸೊ ಫಸ್ಟ್ ಆಫ್ ಆಲ್ ನಮ್ಮ ಲಂಚ್ ಅಂದಂಗೆ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಟ್ರಿಪ್ ಮೇನ್ ಸ್ಪಾನ್ಸರ್ ಎಟ್ಟ ಸಪೋರ್ಟ್ ಮಾಡಿದೆ ಅಂಚನೆ ಬೇರೆ ಸ್ಪಾನ್ಸರ್ಸ್ ಉಳ್ಳದು. ಸೊ ಮುಲ್ತೋಡು ಒಂದು ಪಣ ಈ ಉಂದೆಂಗಲ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಕಾರ್ಡ್ ಬೈಕ್ ಹೆಂಗೆ ಹೋಗಿ ಮಸ್ತ್ ಸಲ ಫೋಟ. ಸೊ ನೆತ್ತ ಗೊತ್ತು ಎಂಚ ಎಕ್ಸ್ಪೀರಿಯನ್ಸ್ ದಾದಾಪುಣ ಮುತ್ತಿಚ್ಚಿ. ಸೊ ದೇವರನ್ನ ಮತ್ತೆ ಕೈ ಮುಗಿದ ಕಾಂಡೆ ಕಾಂಡೆ ನಮ್ಮ ಕಾಪು ಮರಿಯಮ್ಮ ನಡೆಬೋದು ಅಪ್ಪ ಕೈ ಮುಗಿದು ಹೋಯ್ತಾ. ಸೊ ನಾಶಿರದ ಉಪ್ಪು ಓಡಿಕೊಂಡಲ್ಲ ತೂಡು ಎಂಚ ಪಣ ಕ್ಯಾಂಪಿಂಗ್ ಬರೋ ಬಂದ ಬಟ್ ಓವರ್ ಲ್ಯಾಂಡಿಂಗ್ ಎಂದು ಓವರ್ ಲ್ಯಾಂಡಿಂಗ್ ಟ್ರಿಪ್ ಅನ್ಪಿ ನಮ್ಮ ಗಾಡಿ ಟೆಂಟ್ ನಮ್ಮ ಚೂರು ಜೆಂಟ್ ಬೇಲೆ ಜಾಸ್ತಿ ಬೈಕ್ ಬರೋಂಗಿಲ್ಲ ಬೇಲೆ ಉಪ್ಪು ಪಣ ಬೇಲೆ ಉಪ್ಪುಂಡು ಈಗ ಹೆಂಗೆ ರೂಮ್ ಉಪ್ಪುಂಡು. ಸೊ ಆರಾಮ ಜತ್ತಿಂಗಲ ಕಾಣ್ಲಕ್ಕ ಹೊರಪ ಒಂದೊಂದು ಜತ್ತು ಒಂದೇ ಹೆಂಗೆ ಫಸ್ಟ್ ಆಫ್ ಆಲ್ ಎಡ್ಡೆ ಪ್ಲೇಸ್ ನೋಡು ನೀರಿತ್ತಿನಲ್ಪ ಪಣ ನೀರು ಪೂರಕ್ಕೆ ಯೂಸ್ ಆಗ್ಬಿಡು. ಸೊ ನೀರಿತ್ತಿನ ಪ್ಲೇಸ್ ನೋಡು ಸೇಫ್ಟಿ ತಗೊಳ್ಳು ಫಸ್ಟ್ ಆಫ್ ಆಲ್ ಪಣ ನಮ್ಮ ಊರು ಗೊತ್ತು ಬೇರೆ ಊರು ಎಂಚ ಹೆಂಗೆ ಗೊತ್ತಿಚ್ಚಿ. ಸೊ ಸೇಫ್ಟಿನ ಆಡ್ದು ನಮ್ಮ ಅಟೀಲ್ ಮಾಡ್ಕೊಡು ಕೂಡ ಅಟಿಲ್ ಮೇರೆ ಶೆಫ್ ಫುಲ್ ಇರಿ. ಸೊ ಮೇರೆ ಪುನಃ ಒಟ್ಟು ಸೇರಿ ಅಟೀಲ್ ಮಾಡ್ಕೊ ಅಂಚನೆ ಕುಂಟಾಡ್ದು ನಾವು ಪೂರ ಪತ್ತುನ. ಸೊ ಬೇಲೆ ಜಾಸ್ತಿ ಸತಿ ಅಂಚನೆ ಎಡಿಟಿಂಗ್ ಉಂಟು ಕೂಡ ನಮ್ಮ ವ್ಲಾಗ್ಸ್ ಎಡಿಟಿಂಗ್ ಮಾಡ್ಕೊಡು ಅಂಚನೆ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಮೇಯ್ನ್ಲಿ ಈ ಟ್ರಿಪ್ ನೆಂಗಲು ನಮ್ಮ ತುಳುನಾಡದ ಟೂರಿಸಮ್ ಆಕಡೆ ಪಿರಿಯದಾಗಲಿಗೆ ಒಂದು ಎತ್ತೊಡು ಮಾರಿ ಆಸೊಂಡೆ ಕೊಂಚ ಪಣ ಈ ಥರ ಮುಲ್ತ ಜನಕ್ಲಿಂಚ ಪಿರಿಯ ತಿರ್ಗಿನ ಹೋದಿಲ್ಲ ಅಂಚನೆ ಅಕುಲು ನಮ್ಮ ಅಂಚೆ ಇಡೀ ಪಣ ಇಡೀ ಊರು ಬರೋಡು ನಮ್ಮ ಮಲ್ಪೆ ನಮ್ಮ ಕಾಪು ಉಪ್ಪಡು ಕುಡ್ಲು ಉಪ್ಪಡು ಮಲ್ಪೆ ಉಪ್ಪಡು. ಸೊ ಎಡ್ಡೆ ಜಾಗ ಉಂಡು. ಸೊ ಅಕುಲು ಎಡೆ ಬದುಕು ಮುಲ್ತ ಟೂರಿಸಮ್ ನಮ್ಮ ಮಕ್ಕಳೆಲ್ಲ ಬಿಲ್ಡ್ ಪಣ ಎಡ್ಡೆ ಉಂಟು ಕೇರಳ ತೆಂಚ ಟೂರಿಸಮ್ ಮಿತ್ತು ಬೈದಿನ ಸಂಚಿನ ನಮ್ಮ ಮುಲ್ತಲ ಮಲ್ಪಡು ಮಾರಿ ಆಸೆ ಉಂಡು. ಸೊ ಫಸ್ಟ್ ಆಫ್ ಆಲ್ ನಮ್ಮ ಲಂಚ್ ಅಂದಂಗೆ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಟ್ರಿಪ್ ಮೇನ್ ಸ್ಪಾನ್ಸರ್ ಎಟ್ಟ ಸಪೋರ್ಟ್ ಮಾಡಿದೆ ಅಂಚನೆ ಬೇರೆ ಸ್ಪಾನ್ಸರ್ಸ್ ಉಳ್ಳದು. ಸೊ ಮುಲ್ತೋಡು ಒಂದು ಪಣ ಈ ಉಂದೆಂಗಲ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಕಾರ್ಡ್ ಬೈಕ್ ಹೆಂಗೆ ಹೋಗಿ ಮಸ್ತ್ ಸಲ ಫೋಟ. ಸೊ ನೆತ್ತ ಗೊತ್ತು ಎಂಚ ಎಕ್ಸ್ಪೀರಿಯನ್ಸ್ ದಾದಾಪುಣ ಮುತ್ತಿಚ್ಚಿ. ಸೊ ದೇವರನ್ನ ಮತ್ತೆ ಕೈ ಮುಗಿದ ಕಾಂಡೆ ಕಾಂಡೆ ನಮ್ಮ ಕಾಪು ಮರಿಯಮ್ಮ ನಡೆಬೋದು ಅಪ್ಪ ಕೈ ಮುಗಿದು ಹೋಯ್ತಾ. ಸೊ ನಾಶಿರದ ಉಪ್ಪು ಓಡಿಕೊಂಡಲ್ಲ ತೂಡು ಎಂಚ ಪಣ ಕ್ಯಾಂಪಿಂಗ್ ಬರೋ ಬಂದ ಬಟ್ ಓವರ್ ಲ್ಯಾಂಡಿಂಗ್ ಎಂದು ಓವರ್ ಲ್ಯಾಂಡಿಂಗ್ ಟ್ರಿಪ್ ಅನ್ಪಿ ನಮ್ಮ ಗಾಡಿ ಟೆಂಟ್ ನಮ್ಮ ಚೂರು ಜೆಂಟ್ ಬೇಲೆ ಜಾಸ್ತಿ ಬೈಕ್ ಬರೋಂಗಿಲ್ಲ ಬೇಲೆ ಉಪ್ಪು ಪಣ ಬೇಲೆ ಉಪ್ಪುಂಡು ಈಗ ಹೆಂಗೆ ರೂಮ್ ಉಪ್ಪುಂಡು. ಸೊ ಆರಾಮ ಜತ್ತಿಂಗಲ ಕಾಣ್ಲಕ್ಕ ಹೊರಪ ಒಂದೊಂದು ಜತ್ತು ಒಂದೇ ಹೆಂಗೆ ಫಸ್ಟ್ ಆಫ್ ಆಲ್ ಎಡ್ಡೆ ಪ್ಲೇಸ್ ನೋಡು ನೀರಿತ್ತಿನಲ್ಪ ಪಣ ನೀರು ಪೂರಕ್ಕೆ ಯೂಸ್ ಆಗ್ಬಿಡು. ಸೊ ನೀರಿತ್ತಿನ ಪ್ಲೇಸ್ ನೋಡು ಸೇಫ್ಟಿ ತಗೊಳ್ಳು ಫಸ್ಟ್ ಆಫ್ ಆಲ್ ಪಣ ನಮ್ಮ ಊರು ಗೊತ್ತು ಬೇರೆ ಊರು ಎಂಚ ಹೆಂಗೆ ಗೊತ್ತಿಚ್ಚಿ. ಸೊ ಸೇಫ್ಟಿನ ಆಡ್ದು ನಮ್ಮ ಅಟೀಲ್ ಮಾಡ್ಕೊಡು ಕೂಡ ಅಟಿಲ್ ಮೇರೆ ಶೆಫ್ ಫುಲ್ ಇರಿ. ಸೊ ಮೇರೆ ಪುನಃ ಒಟ್ಟು ಸೇರಿ ಅಟೀಲ್ ಮಾಡ್ಕೊ ಅಂಚನೆ ಕುಂಟಾಡ್ದು ನಾವು ಪೂರ ಪತ್ತುನ. ಸೊ ಬೇಲೆ ಜಾಸ್ತಿ ಸತಿ ಅಂಚನೆ ಎಡಿಟಿಂಗ್ ಉಂಟು ಕೂಡ ನಮ್ಮ ವ್ಲಾಗ್ಸ್ ಎಡಿಟಿಂಗ್ ಮಾಡ್ಕೊಡು ಅಂಚನೆ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಮೇಯ್ನ್ಲಿ ಈ ಟ್ರಿಪ್ ನೆಂಗಲು ನಮ್ಮ ತುಳುನಾಡದ ಟೂರಿಸಮ್ ಆಕಡೆ ಪಿರಿಯದಾಗಲಿಗೆ ಒಂದು ಎತ್ತೊಡು ಮಾರಿ ಆಸೊಂಡೆ ಕೊಂಚ ಪಣ ಈ ಥರ ಮುಲ್ತ ಜನಕ್ಲಿಂಚ ಪಿರಿಯ ತಿರ್ಗಿನ ಹೋದಿಲ್ಲ ಅಂಚನೆ ಅಕುಲು ನಮ್ಮ ಅಂಚೆ ಇಡೀ ಪಣ ಇಡೀ ಊರು ಬರೋಡು ನಮ್ಮ ಮಲ್ಪೆ ನಮ್ಮ ಕಾಪು ಉಪ್ಪಡು ಕುಡ್ಲು ಉಪ್ಪಡು ಮಲ್ಪೆ ಉಪ್ಪಡು. ಸೊ ಎಡ್ಡೆ ಜಾಗ ಉಂಡು. ಸೊ ಅಕುಲು ಎಡೆ ಬದುಕು ಮುಲ್ತ ಟೂರಿಸಮ್ ನಮ್ಮ ಮಕ್ಕಳೆಲ್ಲ ಬಿಲ್ಡ್ ಪಣ ಎಡ್ಡೆ ಉಂಟು ಕೇರಳ ತೆಂಚ ಟೂರಿಸಮ್ ಮಿತ್ತು ಬೈದಿನ ಸಂಚಿನ ನಮ್ಮ ಮುಲ್ತಲ ಮಲ್ಪಡು ಮಾರಿ ಆಸೆ ಉಂಡು. ಸೊ ಪೋಯಿನಲ್ಲಿ ನಮ್ಮ ಆಯ್ನ ತಿಂಗಳು ಪ್ರಾಬ್ಲಮ್ ಪಣ ಆಗಲ್ಲ ಫುಡ್ ಎಂಚುಂಡು ಅಪ್ಪ ಹೆಂಗೆ ಮಸಾಲ ಬರೋ ವಸಂತ ನಮ್ಮ ಊರಿನ ಮಸಾಲ ಊರುಂಡು ಮಟ್ಟಿಗೆ ರಾಷ್ಟ್ರ ಗ್ರೂಪ್ ಸ್ನೋಮ್ಯಾನ್ ಐಸ್ ಕ್ರೀಮ್ ಅಂತೂ ಮರ ಹಿಡಿದ್ಬೇಕು ಬಾರಿ ಸೌಂಡ್ ಒಂದುಂಡು ಏಲೆನ್ಮ ಐಸ್ ಕ್ರೀಮ್ ತಿನ್ಪಾದಾರೆಗೆ ಅಡೆ ಪೋಪುನಟ ಏತ್ ಐಸ್ ಕ್ರೀಮ್ ಬೋಡ ಪೂರಾರ್ನ ಬಂಜಿ ಹಿಡಿತ ಜಿಂಜಾದಿತ್ತಾರೆ. ಸೊ 19 ಐಸ್ ಕ್ರೀಮ್ ಓಕೆ. ಸೊ ಈ ಒಂಜಿ ಎಕ್ಸ್ಪೆಡಿಷನ್ ಇರ್ನ ಸಪೋರ್ಟ್ ಮಲ್ಲ ಮಟ್ಟುಂಡು ಆರ ಪೋನಗಾರಿಗೆ ಬೆರಿ ಸಹಾಯ ಅದುಂತು ದರಿಗೆ ಸಪೋರ್ಟ್ ಮಲ್ತೊಂದುಲ್ಲರು. ಸೊ ಇರ್ನ ಒಂಜಿ ರಡ್ಡು ಪಾತ್ರ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಅಂಚನೆ ಇಡೀ ಮೂಲ ಸೇರ್ದಿನ ಹಾಕ್ಲೆ ನಮಸ್ತೆ ಮಾತಾಡಲ್ಲ ಎಸ್ಪೆಷಲಿ ಸಚಿನ್ ಶೆಟ್ಟರ್ನ ಬಗ್ಗೆ ಪಣೋಡು ಇಜ್ಜಿ ಪೂರಕ್ಕೆಲ್ಲ ಗೊತ್ತಿತ್ತನ ವಿಚಾರನೆ. ಸೊ ನಮ್ಮ ಒಂಜಿ ಎಂಕ್ವೈರಿ ಬರ್ತದೆ ಇಂಚಿಂಚೆ ಅಂದು ನಮ್ಮ ಒಂಜಿ ವ್ಯಕ್ತಿ ಆ ವ್ಯಕ್ತಿ ಬರುವಾರ ಇದ್ದಾರ. ಸೊ ಯಾರು ಪಂಡರು ಇಂಚಿಂಚೆ ನಮ್ಮ ಜನ ಪಿದಾಡೊಂದುಳ್ಳರು ಬೆಗ್ ಬಾಣೋದು ಒಂಚೂರು ಸಪೋರ್ಟ್ ಮನ್ಪುಲೇನು ಆಲ್ವೇಸ್ ನಮ್ಮ ತುಳುನಾಡ್ದ ನಮ್ಮ ಈ ಕಲ್ಚರ್ ಆರು ಇತ್ತೊಂಜಿ ಎನ್ನಲ ಕಡೆ ಈ ತುಳು ನಾಡಿಡ್ದು ಎಲ್ಲಿ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ತಿರುಗದಿಜ್ಜಿ ತೋಜೋಡು ಮೇ ಬಿ ಸ್ಟಾರ್ಟಪ್ ಮಂತೊಂದುಳ್ಳರು. ಸಚಿನ್ ಶೆಟ್ಟಿ ಓಡೊಂಜಿ ವಿಷಯಕ್ಕೆ ಕೈ ಪಾಡುಂದಂಡ ಆತೆ ತಿಂಗ್ ಮಂದುದುಪ್ಪೇರು ಐಟ್ಲ ದಾದಾಂಡ ಒಂಜಿ ವೆರೈಟಿ ಟೈಪ್ ಆರು ಕ್ರಿಯೇಟ್ ಮಂದುದುಪ್ಪೇರು ಆಲ್ರೆಡಿ ನಿಕ್ಲೆ ಮಾತೆ ಗೊತ್ತುಂಡು ಆರ್ನ ಪೇಜ್ ಓಪನ್ ಮಂತು ತುಂಡ ಗೊತ್ತುಂಡು 5 ಜನ ಯಾರೇನು ಫಾಲೋ ಮಂತೊಂದು. ಸೊ ಇಂದುలో ಒಂಜಿ ನ್ಯೂ ಸ್ಟಾರ್ಟಪ್ ಆವಡ್ ನೆಡ್ದು ಒಂಜಿ ಮೆಸೇಜ್ ಮಾತ ನಮ್ಮ ತುಳುನಾಡ್ದ ಜನಕ್ಲೆಗ್ ತಿಕಡು ಪಂದು ಏನು ಪನೊಂದುಲ್ಲೆ. ಥ್ಯಾಂಕ್ ಯು ವೆರಿ ಮಚ್. ಸಚಿನ್ ಶೆಟ್ಟರ್ನ ಯಾನೊಂಜಿ ಎಕ್ಸ್ಪೆಡಿಷನ್ ಒಂಜಿ ಮಲ್ಲ ಫ್ಯಾನ್ ಉಂದೆ ಪನೊಲಿ ಆರು ಮಲ್ಪುನಂಚಿನ ಕಾರ್ಯ ಒಂದು ಮಾತ ಒಂಜಿ ಪಿರೌಡ್ ಒಂಜಿ ಏಪಲ ಯಾನಾರ್ನ ಒಂಜಿ ಇನ್ಸ್ಪಿರೇಷನ್ ಅರೆಗೆ ಏಪಲ ಪನೊಂದಿತ್ತೆ. ಲಾಸ್ಟ್ ಟೈಮ್ ಆನ್ ಎಕ್ಸ್ಪೆಡಿಷನ್ ಕೊಚ್ಚಿನ್ ಬೇಕರಿ ಹಿಡಿದು ಸ್ಟಾರ್ಟ್ ಅಂಡು ನಾನು ಮಿಸ್ ಮಂತಿತ್ತೆ. ಸೊ ಈ ವರ್ಷ ಕಾಡ್ ಹೆಂಗೆ ಬೈ ಚಾನ್ಸ್ ಲಂಚು ಎಂಗಲ್ ತಿಕ್ಕನಾಗ ಒಂಜಿ ಈವೆಂಟ್ ಪಂಡಿರಿ ಎಲ್ಲೇ ಫ್ಲಾಗ್ ಆಫ್ ಮಲ್ತೊಂದುಲ್ಲ.
ಸೊ ಯಾನ್ ಖಂಡಿತ ಬರ್ಪೆ ಅಂತ ಬಂಡೆ ಸುರತ್ ಕಲ್ದ ಬಂದಾಗ ಈ ದಸರಾದ ನೆಟ್ ಒಂಚೂರು ಲೇಟ್ ಆಂಡ್ ಬಟ್ ಅಟ್ಲೀಸ್ಟ್ ಯಾನ್ ಬತ್ತದೀರ ಕೊಂಚ ವಿಶ್ ಮಲ್ತೊಂದುಲ್ಲ ಎಂದು ಪನೊಂದುಲ್ಲ ಸೊ ಇಂಚ ಎಕ್ಸ್ಪೆಡಿಷನ್ ಮಲ್ಪುನ ಬೊಕ್ಕ ಇರ್ನ ಫ್ರೆಂಡ್ ಅಭಿಷೇಕ್ ಸೊ ಆಲ್ ದ ಬೆಸ್ಟ್ ಅಭಿ ಆ್ಯಂಡ್ 2 ಜನ ಒಟ್ಟಿಗೆ ಬಂದುಲ್ಲಾರ ಸೊ ಇಂಚಿನ ಪುರ ಎಂಕ್ಲು ಎನ್ನರ ಮಾತ್ರ ಸಾಧ್ಯ ಎಂಕ್ಲೆ ಮಲ್ಪೆರ ಪೂಜಿ ಸೊ ವೆರಿ ಹಾನೆಸ್ಟ್ಲಿ ಎಂಕ್ ಏಪಲ್ ಏನೊಂದು ಪುನ ಇಂಚಿನ ಎಕ್ಸ್ಪೆಡಿಷನ್ ಮಲ್ಪಡೋದು ಬಟ್ ಎನ್ನರ ಮಾತ್ರ ಸಾಧ್ಯ ಆ್ಯಂಡ್ ಮಸ್ತ್ ಖುಷಿ ಅವನು ಎಡ್ಡೆ ಅವಡೊಂದು ಇರ್ನ ಫಾಲೋ ಮಲ್ತೊಂದು ಪೋ ಎಂಕ್ಲು ಸೊ ಅವೇನೊಂಜಿ ಎಂಕ್ಲಿಗೆ ಅಪ್ಡೇಟ್ ಕೊರೊಂದು ಪ್ಲೇ ಅವು ಮಾತಾರೆಗ್ಲು ಒಂಜಿ ಇನ್ಸ್ಪಿರೇಷನ್ ಅದು ತಿರ್ಗಡೆ ಥ್ಯಾಂಕ್ ಯು ಐದ ಒಟ್ಟಿಗೆ ಸಚಿನ್ ಶೆಟ್ಟರ್ನ ಇತ್ಯದ ಪ್ರತಿಯೊಂದು ಕೆಲಸ ಒಟ್ಟಿಗೆ ಸೇರೊಂದು ಈ ಒಂಜಿ ನೆಕ್ಕಲ ಮಲ್ಲಮಟ್ಟದ ಸಹಕಾರ ಗುರುಪಂಚಿನ ಅರ್ಜುನ್ ಕಾಪಿಕಾಡ್ ನಮ್ಮೊಟ್ಟಿಗೆ ಎಲ್ಲರಿಗೂ ಜೋರದ ಕೈತಾಟಿದ ಸ್ವಾಗತ. ವಿ ವೆಲ್ಕಮ್ ಕಿಂಗ್ ಆಫ್ ಆಕ್ಷನ್ ಅರ್ಜುನ್ ಕಾಪಿಕಾಡ್. ಅಂಚನೆ ಸಚಿನ್ ಶೆಟ್ಟರ್ ದಾದ ಮಲ್ಪೇರಿ ಎಂಚ ಮಲ್ಪೇರಿ ಏಪಪುರ ಮಲ್ಪೇರಿ ಅವುಪುರ ನಂಗೆ ಖಾಲಿ ವ್ಲಾಗ್ ಆಯ್ಬೇಕು ಗೊತ್ತಾಗ ಬಟ್ ಆರು ವ್ಲಾಗ್ ದುಂಬೆ ಅವ್ರನ್ನ ಸುಮಾರು ಪ್ರಿಪ್ರೇಷನ್ಸ್ ಉಪ್ಪುಂಡು. ಈಸ್ ಆಲ್ರೆಡಿ ಪ್ರಿಪೇರ್ಡ್. ಈ ಇಡೀ ಗಾಡಿನಾರು ಸೆಟ್ ಮಂತೂನಾಗ ಶೋರೂಮ್ ದಾಗ್ಲಿಗೆ ಟೆನ್ಷನ್ ಒಂದು ಎಂಕುಲ್ ಮಾಡೆಲ್ ದಾಯ ಬಿಡ್ತುಜ ಈ ಗಾಡಿನ ಒಂಚೂರು ಒಂಜಿ 10 ಲಕ್ಷ ಜಾಸ್ತಿ ರೇಟ್ ಮಂತ್ ಬಿಡಲಿಂದ ನೀರು ಒಂಜಿ ವೇಳೆ ಮಲ್ತಾಂಡ. ಅರ್ಜುನ್ ಈಸ್ ಬೀನ್ ಬಿಗ್ ಸಪೋರ್ಟ್ ಟು ಶಟರ್ಬಾಕ್ಸ್ ಫಿಲ್ಮ್ಸ್ ಅವ್ರನ್ನ ಒಟ್ಟಿಗೆ ಸೇರೊಂದಿದ್ದ ಪ್ರಾಜೆಕ್ಟ್ಲ ಮಲ್ತೊಂದುಲ್ಲಾರು. ನಾನು ಒಂದು 2 ತಿಂಗಳು ಅವ್ರು ಪೋಂದುಲ್ಲೇರು. ಸೊ ದಾದ ಮಾತ 12 ತಿಂಗಳು ಶಟರ್ಬಾಕ್ಸ್ ಸುರುಗಾದ ಮಸ್ತ್ ಖುಷಿಯ ಬಂದ ಪಂಡ ಅಂಚಿಂದ ಪೇಷನ್ಸ್ ಶೆಟ್ರೆಗೆ ಉಂಡು. ಒಂಜಿ ಗಾಡಿ ಪೋದು ಒಂಜಿ 8 ಕಿಲೋಮೀಟರ್ ಪೋದು ಕುಡಾಯ್ತ ಮಿತ್ತು ವ್ಲಾಗ್ ಮಂತಂದಿನ ಅಂಚಿಂದ ಪೇಷನ್ಸ್ ಅರೆಗೆ ಮಾತ್ರ ಒಪ್ಪುನು ಎಂಕ್ಲೆಗೆ ಇಜ್ಜಿ ಖಂಡಿತವಾದ. ಸೊ ಬಿಗ್ ಕಂಗ್ರ್ಯಾಚುಲೇಷನ್ಸ್ ಅರೆಗೆ ಬಂದ್ಪ್ಯಾನೆ. ಐಡ್ದಿಲ್ಲ ವೆರಿ ಇಂಪಾರ್ಟೆಂಟ್ ಯಾ ನಮ್ಮ ದ ಮ್ಯಾನ್ ಲಾಂಚುಲಾಲ್ ಮೆರೆಗೆ ಅನ್ನ ಮಸ್ತ್ ಸಪೋರ್ಟ್ ಜೋರ ತಾಟಿ ಬಿಟ್ಟು ಯಾಕಂದ ಬಂಡ ಏ ಹಾಯ್ ಬ್ರೋ ಏರ್ಲ ಒಂಜಿ ದಾದಂಡಲ ಕ್ರಿಯೇಟಿವ್ ಆದ ಒಂಜಿ ಹೊಸತು ದಾದಂಡಲ ಮಂತೊಂದುಲ್ಲೇರ ಬಂಡ 101% ಅಕ್ಕಲ್ನ ಪಿರೋಡ್ ಊರಿ ಉಲ್ಲೇರು ಬಂಡ ಅವು ನಮ್ಮ ಲಾಂಚುಲಾಲ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಲಾಂಚುಲಾಲ್ ಜಿ. ಇರೇಗೆ ಮಸ್ತ್ ಥ್ಯಾಂಕ್ಸ್ ಮನ್ಪ ದಾಯಪಂಡ ಶೆಟ್ಟರ್ ನಂಚಿಂದ ಒಂಜಿ ವಿಷನ್ ಎಂಚಿನೊಂಡ ಒಂಜಿ ವೆರಿ ಇನೋವೇಟಿವ್ ಯೂಟ್ಯೂಬರ್ ಆರು. ಬಹುಶಃ ಖಾಲಿ ಯೂಟ್ಯೂಬ್ ಕಂಟೆಂಟ್ ಮನ್ಪಂದೆ ಒಂಜಿ 8 ಜನಕ್ಲೆಗ್ ಭಂಗ ಬತ್ತದ ಮುರಣಿ ವೇಷ ಪಾಡ್ದು ಪಾಪ 3 ದಿನ ಹಾಸ್ಪಿಟಲ್ ಅಡ್ಮಿಟ್ ಆದಿತ್ತೇರು. ಸೊ ಅಂಚಿಂದ ಒಂಜಿ ವಿಶೇಷ ರೀತಿಯ ಯೂಟ್ಯೂಬರ್ ಎಂಕ್ಲೆಗ್ ಉಲ್ಲೇರಂದು ಬಂಡವು ಸಚಿನ್ ಶೆಟ್ಟಿ ಮಾತ್ರ. ಸೊ ಅವ್ರನ್ನ ಕಾಪುದಂಚಿಂದ ಒಂಜಿ ಊರುನೇ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪುದರ್ಗೊನ ಪುಲಕ ಮಲ್ತಿನ ಅಂಚಿಂದ ಒಂಜಿ ಜನ ಬಣ್ಣ ಎಂಕಲ್ನ ಸಚಿನ್ ಶೆಟ್ಟಿ ಇಡೀ ಕಾಪುದ ಪುದರ್ನೇ ಯಾರು ಅಡೆಕೊಂತೇರು. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಶೆಟ್ರ. ನನ್ನ ಬರ್ಬೋದು ಸತ್ಯನೇ ಮೊಬೈಲ್ ಬುಡ್ ಆಸಿಕ್ ಶೆಟ್ಟರ್ನ ತಿರ್ತು. ಸೊ ಇದೇ ಎಂಚಿನ ಟ್ರಾವೆಲ್ ಮಂತೊಂದುಲ್ಲಾರ ಜಾಗ್ರತೆಡ್ ಕಾಮ ಅದು ಪೇಷನ್ಸ್ ಇಡು ಪೊರ್ಲುಡ್ ಮಂತದ ಬಲ್ಲೆ ಇರು ಇಂತ ಇತ್ತ ಫೋನಾಗಿತ್ತ ಎಂಚ ಜನ ಉಂಡ ಬಂದಾಗಿಂದ ಇರ್ದ ಒಂಜಿ ಮೂಜಿ ಬಟ್ಟೆ ಜಾಸ್ತಿ ಜನ ಒಪ್ಪಾಡ ಅದೇ ಲಂಚ್ ಬೈ ಖಂಡಿತ ಎಂಗುಲಿಂದೆಲ್ಲ ಜಾಸ್ತಿ ಉಪ್ಪ. ಸೊ ಆಲ್ ದಿ ಬೆಸ್ಟ್. ಗಾಡ್ ಬ್ಲೆಸ್ ಶೆಟ್ರ. ಸ್ವಾಮಿ ಕುರುಗಜ್ಜ ಗೊತ್ತಾಗದೆ ಕಾಮ ಅದು ಅಂಚಿಂಚು ಮಲ್ಪೊಚ್ಚಿ. ಎಸ್. ಸೊ ನನ್ನ ಜಾಸ್ತಿ ಪಾತೆರ್ನ ಬಡ್ಸಿದೆ ಪನ್ನ ನನ್ನ ಈರ್ ಪಾತೆರ್ನ 2 ಪಾತೆರರು ಏನು ಪೂರ ನಮ್ಮ ತೋರೆ ಕಾತೊಂದುಲ್ಲ. ಬಟ್ ಲೈಕ್ ಅರ್ಜುನ್ ಸೈಡ್ ಡ್ರೈವಿಂಗ್ ಮಲ್ಪೊಡು, ಲಾಗ್ ಮಲ್ಪೊಡು, ಎಡಿಟ್ ಮಲ್ಪೊಡು, ಅಪ್ಲೋಡ್ ಮಲ್ಪೊಡು, ಬುಡೋಡು ಕೂಡ ಅವೇನು ಪೂರ ರಿಯಾಕ್ಷನ್ಸ್ ತೂವಡು. ಸೊ ಮಸ್ತ್ ಬೇಲೆ ಉಂಡು. ನೆಕ್ ಸ್ವಾಮಿ ಕೊರಗಜ್ಜನ ಆಶೀರ್ವಾದ ಇತ್ತನಂದಾಂಡ ಮುಲ್ತು ಪಿದಂಡ ಖಂಡಿತವಾದ್ಲುಂಡು ಇರ್ನೊಟ್ಟಿಗೆ ಅಂಚ ಅದು 6 ಇರ್ನೊಟ್ಟಿಗೆ ಬರೋದಿಲ್ಲ 17,000 ಕಿಲೋಮೀಟರ್ಸ್. ಸೊ ಆಲ್ಮೋಸ್ಟ್ 17 states 14,000 kilometers for 2 months. ಇಲ್ಲಿ ಇಜ್ಜಂದೆ ಒಂಜಿ ಕುಲ್ಲರ ಸರಿಯಾದ ಜಾಗ ಇಜ್ಜಂದೆ ತಿನ್ಪುರಂಚಿನ ಫುಡ್ ಕರೆಕ್ಟ್ ಓಲು ತಿಕ್ಕೊಂಡು ಎಂದು ಗೊತ್ತಿಜ್ಜಂದೆ ಅಕುಲ್ ಪಿದಾಡೊಂದುಲ್ಲೇರು ಮಾತೆರ್ಲ ಕುಡೋರ ಲಾಸ್ಟ್ಗೆ ಒಂದುಲ್ಲೆ ಒಟ್ಟು ಮನಸ್ಸುಡು ಒಂಜಿ ಎಡ್ಡೆ ಮನಸ್ಸುಡು ಜೋಡು ತಾಟಿ ಬೊಟ್ಟುಗ ನಮ್ಮ ಡೈಲಿ ಅಕ್ಲೆಗ್ ಒಂಜಿ ನಮ್ಮ ವಿಶೇಷನ್ ಉಪ್ಪಾಡು. ವೆನ್ ಯು ಕಮ್ ಬ್ಯಾಕ್ ನೆತ್ತ 10 ಪಾಲ್ ಜಾಸ್ತಿ ಜನ ಉಪ್ಪಾಡು. ಸೊ ಎಸ್, ಲೆಟ್ಸ್ ಗೆಟ್ ಸೆಟ್ ಫಾರ್ ದ ಫ್ಲಾಗ್ ಆಫ್ ಮಾತೆರ್ಲ ಒಟ್ಟಿಗೆ. ಲೆಟ್ಸ್ ಸ್ಟಾರ್ಟ್ ದ ಕೌಂಟ್ ಡೌನ್ ಬಿಗಿನಿಂಗ್ ವಿತ್ 10, 9, 8, 7, 6, 5, 4, 3, 2, 1 and there we go. All the best Shutterbox Films.